ಐಸುರುಕು ಯಾನೇ ಬರ್ತೀನಿ ಲೈವ್ಗೂ ಒಂದೊಂದು ರಕ್ಷಿತ ಕೈರೆ ಬರ್ತೀನಿ. ಇರೆ ಗೊಂಜಿ ಮಾರ್ಕವೇ ಫಸ್ಟ್ ಬರ್ತೀನಿ ಫಸ್ಟ್ ರಕ್ಷಿತಕ್ಕ ಫಸ್ಟ್ ರಕ್ಷಿತಕ್ಕ ಎಂಚಲ್ಲ ರೊಣ ಸಾಂಡ ಸುರುಕು ಹೀರೆ ಬರ್ತೀನಿ ಲೈಕ್ಲ ಹೀರೆ ಕೊರ್ನಿ ಸುರುಕು ಥ್ಯಾಂಕ್ ಯು ರಕ್ಷಿತಕ್ಕವೇ. ಸಾಂಡ ರಕ್ಷಿತಕ್ಕ ಯಾನ್ ಸೂಪರ್ ಒನಸಾಂಡಿ ದಾದಾ ಸ್ಪೆಷಲ್ ಇರೇಗ ರಕ್ಷಿತಕ್ಕ ಎನ್ನಲ ಒನಸಾಂಡ್ ಎಂಕ್ಲೆ ನಾಂಡು ಒನಸ್ ಎಂಕ್ಲೆಗ್ ಎಗ್ ಎನ್ನಾಲ ಒನಸಾಂಡ್ ಎಗ್ ಸ್ಪೆಷಲ್ ಎಗ್ ಇರೇಗ ದಾದಾ ಸ್ಪೆಷಲ್ ಮೀನ್ ಓ ಮೀನಾ ಇರೆಗ್ ಇವ್ರು ಮೀನು ತಿನ್ಪಾರ ಅದೇ ಅವಲಿ ಮರ ಚಂದ್ರವತಿ ಅಕ್ಕಲ ಹೊತ್ತೆ ನಮಸ್ಕಾರ ಅಣ್ಣ ನಮಸ್ಕಾರ ಚಂದ್ರವತಿ ಅಕ್ಕ ಇರೇಗ್ಲ ಚಂದ್ರವತಿ ಅಕ್ಕ ಎಂಚಲ್ಲ ರಣಸಾಂಡ ಇರ್ನ ಲೈಕ್ ಥ್ಯಾಂಕ್ ಯು ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಬತ್ತಿರತ್ತ ಬಾರಿ ಅಪರೂಪ ಸತೀಶ್ ಅನ್ನೆ ಕೆಲವು ದಿನ ಉಂಡು ಸತೀಶ್ ಅನ್ನೆ ಬರಂದೆ ಹಾಯ್ ಸತೀಶ್ ಅಣ್ಣ ಎಂಚಲ್ಲ ರೀ ಸತೀಶ್ ಅನ್ನೆ ದೂರ ಪೋಯರು ಮಾರೆ ಸುದ್ದಿ ಇಜ್ಜಿತ್ತೆ ಸತೀಶ್ ಅಣ್ಣ ಒಲ್ಲ ರೀ ಸುಲತಕ್ಕ ಬತ್ತೇರು ಹಾಯ್ ಪನೊಂದುಲ್ಲೇರು ಹಾಯ್ ಹಾಯ್ ಸುಲತಕ್ಕ ಎಂಚಲ್ಲರು ಅನಸಾಂಡ ದಾದಾ ಸ್ಪೆಷಲ್ ಇರೆ ಎಕಡ ಅಮ್ಮ ಪನೊಂದಿತ್ತೀರಪ್ಪ ವೀಡಿಯೋಡು ದಾದಾ ಅಂದ್ ಗೊತ್ತುಜಿ ಸುಲತಕ್ಕ ಅಮ್ಮ ಪನೊಂದಿತ್ತೇರು ಉಲ್ಲೆ ಬಾವೆರೆ ಪನೊಂದುಲ್ಲೇರ್ ಅಂದೇ ಬಾವೆರೆ ಉಲ್ಲಾರ ಐರ್ ಪಾತೆರ್ ಜರತಿ ಅಂಚ ಕೇನ್ಯಾರು ದೂರ ಪೋಯಾರು ಕೊಡೆ ದೂರ ಓದ್ತಾರ ಸತೀಶ್ ಅಣ್ಣ ಒನಸಾಂಡ್ ಸುಲತಕ್ಕ ಇರ್ನ ಒನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್ ದಾದಾ ಸ್ಪೆಷಲ್ ಸುಲತಕ್ಕ ಒನಸಾಂಡಿ ವೆಜ್ ಪನೊಂದುಲ್ಲೇರು ವೆಜ್ಜೇ ಓಕೆ ఇక్కడ ಅಮ್ಮ ಪನೊಂದಿತ್ತಾರತ್ತ ಸುಲತಕ್ಕ ದಾದೆ ಬಾರಿ ಗಮ್ಮತ್ ಇತ್ತಂಡು ಇರ್ನ ವಿಡಿಯೋ ನಿಕ್ಲೆನ ಸುದ್ದಿ ಇಜ್ಜಿ ಅತ್ತ ಇಜ್ಜಿ ಕೋಡೆ ಲೈವ್ ಇತ್ತುಂಡು ಸತೀಶ್ ಅಣ್ಣ ಮುರಾಣಿ ಇತ್ತುಜಿ ಕೋಡೆ ಲೈವ್ ಇತ್ತುಂಡು ವೈಫ್ ಒಲ್ಲೆರ್ಕ ಏನೊಂದುಲ್ಲೇರ ಅವು ಬಾಲೆಗ್ ಒಂಚೂರು ಹುಷಾರಿಜ್ಜಿ ಅಂಚಾಲ್ ಅಕುಲು ಜೆತ್ತೇರು ಬಾಲೆಗ್ ಚೂರು ಹುಷಾರಿಜ್ಜಾಂಡ್ ಅಂಚ ಜೆತ್ತೇರು ಅಕುಲು ಬಾಲೆ ಜೆತ್ತೇರು ಐ ಬೊಕ ಲಕ್ಕ ಎಚ್ಚರಿಕೆಂಡ ಬುಲ್ಪಿ ಅತ್ತ ಅಂಚ ಬತ್ತುಜಿಲ್ಲ ಭವ್ಯ ಅಕ್ಕ ಓಲ್ಲೇರು ಮನಿಪಿಜೆರ್ ಅಲ್ಲ ಇಜ್ಜಿ ಜೆತ್ತೋರು ಅಲ್ಪ ಬಾಲೆಗ್ ಹುಷಾರಿಜ್ಜಿ ಚೂರು ಅಂಚ ಜೆತ್ತೇರು ಹಾಯ್ ರಕ್ಕು ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಪನೊಂದುಲ್ಲೇರು ಹಾಯ್ ರಕ್ಕು ಪನೊಂದುಲ್ಲೇರು ರಕ್ಷಿತಕ್ಕ ಇರೆಗ್ ಹಾಯ್ ರಕ್ಕು ಅಂಡೇರು ಇರು ಬಂಜಿಗ್ ಪಾಡಂದೆ ಪಾತೆರು ಜರ ಅಂದ್ ಇಜ್ಜಿ ಚಂದ್ರವತಿ ಅಕ್ಕ ಬಂಜಿಗ್ ಪಾಡಂದೆ ಪಾತೆರ್ನ ಇಜ್ಜಿ ಬೊಕ ಲೈವ್ 10 ಗಂಟೆ ಪೂರ ಆಪುಂಡತೆ 10 ಗಂಟೆ ಕರೆಂಡು ಬೊಕ ಕುಡ ದಾದ ಬೊಕ ಅಂಚ ಉನಾಸ್ ಮಲ್ತೆ ಬರ್ಪುಂಡು ಲೈವ್ಗ್ ಸುಲತಕ್ಕ ಅಂದೇ ಪನೊಂದುಲ್ಲೇರು ಬಾಲೆಗ್ ದಾನೆ ಆಪುನಿ ಬಾಲೆಗ್ ಚೂರು ಜ್ವರ ಅತ್ತುಂಡು ಅಂಚ ಬೊಕ ಜೆತ್ತೆ ಬುಲ್ತೊಂದಿತ್ತೆ ಜೆತ್ತೇರು ಕಲಿ ಉಂಡು ಕಲಿ ಕೋಡೆಲ ಇತ್ತುಂಡು ಸತೀಶ್ ಅಣ್ಣ ಈರ್ ಇತ್ತಿಜಾರು ಬೊಕ ಕಲಿ ಅಂಚನೆ ಒರಿದ್ ಇತ್ತುಂಡು ಬೊಕ ದಾದ ಮಲ್ಪುಂಡು ಬೊಕ ಚಂದ್ರವತಿ ಅಕ್ಕ ಪರಿಯೆರ್ ಪೂರ
ಅವು ರಕ್ಕು ಅತ್ತಿ ರುಕ್ಕು ಬನ್ನೊಂದುಲ್ಲೇರ್. ರುಕ್ಕ ರುಕ್ಕುಗೆ ಸತೀಶಣ್ಣ ಅವ್ರು ರಕ್ಕು ಅತ್ತಿಗೆ ರುಕ್ಕುಗೆ. ರುಕ್ಕು ರುಕ್ಕು ಕಲಿ ಇಜ್ಜಿ ತೆಲಿ ಉಂಡು ಸತೀಶಣ್ಣ ಪನೊಂದುಲ್ಲೇರ್ ರಕ್ಷಿತಕ್ಕ. ಸತೀಶಣ್ಣ ಕಾಲೇಜಿಗೆ ತೆಲಿ ಉಂಡುಗೆ. ಶುಭಕ್ಕ ಬತ್ತಿರ ಹಾಯ್ ಪನೊಂದುಲ್ಲೇರ್. ಹಾಯ್ ಶುಭಕ್ಕ ಎಂಚಲ್ಲರ ವನಸಂಡ ಶುಭಕ್ಕ ಒಂಜಿ ಲೈಕ್ ಕೊರ್ಲೆವಿ. ಶುಭಕ್ಕಗ್ ದಾದಾ ಸ್ಪೆಷಲ್ ಇನಿ. ಸತೀಶಣ್ಣ ಇನಿ ಇಜ್ಜ ಮಾರ್ರೆ ಕಲಿ ಇನಿ ಇಜ್ಜಿ ಕಲಿ. ಇನಿ ಇಜ್ಜಿ ಸತೀಶಣ್ಣ ಕಲಿ ಅವೇ ಬೇಜಾರು ಮಲ್ಪೊಡು ಇನಿ ಕಲಿ ಇಜ್ಜಿ. ಅಂದಿಯ ಚೂರು ದೀತೆ ಚೂರು ದೀತೆರ್ಗೆ ಸತೀಶಣ್ಣ ಇರೆಗ್ ಚಂದ್ರಾವತಿ ಅಕ್ಕ ಚೂರು ದೀತೆರ್ಗೆ ಕೋಡೆದ ಕಲಿ ಉಂಡು. ಚಂದ್ರಾವತಿ ಅಕ್ಕ ಸತೀಶಣ್ಣ ಕೊರ್ಲೆವೆ ಚೂರು ದೀತೆರ್ಗೆ ಸತೀಶಣ್ಣ ಕೊರ್ಲೆ ಇಪ್ಪಡಾರೆ ಪಾಪ. ಶುಭಕ್ಕ ಸೂಪರ್ ಪನೊಂದುಲ್ಲೇರ್. ಶುಭಕ್ಕ ವನಸಾಂಡ ದಾದಾ ಸ್ಪೆಷಲ್ ಇರೆಗ್ ಲೈಕ್ ಕೊರ್ಲೆ. ಹೇಮಕ್ಕ ಬತ್ತಿರ ಹಾಯ್ ಪನೊಂದುಲ್ಲೇರ್. ಹಾಯ್ ಹೇಮಕ್ಕ ಎಂಚಲ್ಲರು ವನಸಾಂಡ ಹೇಮಕ್ಕ ದಾದಾ ಸ್ಪೆಷಲ್ ಬಾಲೆ ದಾದಾ ಅಲ್ಪೆ ಹೇಮಕ್ಕ. ಅವರು ಜೋರು ಉಲ್ಲೇರು ಏರು ಸತೀಶಣ್ಣ ಜೋರು ಜೋರು ಉಲ್ಲೇರ್ಗೆ. ರಕ್ಷಿತಕ್ಕ ಜೋರು ಉಲ್ಲೇರು ಪನ್ನೀರ್ ಸ್ಪೆಷಲ್ ದಾಲೆಜ್ಜಿ ಪನೊಂದುಲ್ಲೇರ್ ಶುಭಕ್ಕ ಅಂದೇ ಶುಭಕ್ಕ ಸ್ಪೆಷಲ್ ದಾಲೆಜ್ಜ. ಎಂಚ ಉಲ್ಲಾರ್ ಪೂರರ್ಲ ಆಕೇನೊಂದುಲ್ಲೇರ್ ಹೇಮಕ್ಕ. ಎಂಚ ಉಲ್ಲಾರ್ ಪೂರೆರ್ಲ ಎಂಕ್ಲು ಹುಷಾರುಲ್ಲ. ರಕ್ಕುಲ ಅತ್ ರುಕ್ಕುಲ ಅತ್ತಿ ರಕ್ಷಿತ ಎನ್ನ ಪುದಾರ್ ಪನೊಂದುಲ್ಲೇರ್ ರಕ್ಷಿತಕ್ಕ. ಅಂದಿ ಅಕ್ಲೆ ಪನ್ಪುನತೆ ಕಾಮಿಡಿ ಮಲ್ಪುನತೆ ರಕ್ಷಿತಕ್ಕ. ರಕ್ಕುಲ ಅತ್ ರುಕ್ಕುಲ ಅತ್ ರಕ್ಷಿತಾ ಎನ್ನ ಪುದಾರ್ ಪನೊಂದುಲ್ಲೇರ್. ಸತೀಶ್ ಅನ್ನೆ ಹಾಯ್ ಹೇಮಕ್ಕ ನಮಸ್ತೆ ಪನೊಂದುಲ್ಲೇರ್. ಹೇಮಕ್ಕ ಇರೆಗ್ ಸತೀಶ್ ಅನ್ನೆ ನಮಸ್ತೆ ಪನೊಂದುಲ್ಲೇರ್ ಅರೆಗ್ಲ ಒಂಜಿ ನಮಸ್ತೆ ಕೊರ್ಲೆ. ಹೇಮಕ್ಕ ಶುಭಕ್ಕ ಲೈಕ್ ಕೊರ್ತು ಜರಡಂಜಿ ಲೈಕ್ ಕೊರ್ಲೆ. ಮಾತೆರ್ಲ ಸೇರ್ದು ಎಂಕ್ಲೆಗ್ ನೆಟ್ವರ್ಕ್ ಕೊರ್ಲೆ ಪನೊಂದುಲ್ಲೇರ್ ಚಂದ್ರಾವತಿ ಅಕ್ಕ. ಮಾತೆರ್ಲ ಸೇರ್ದು ಅಕ್ಲೆಗ್ ನೆಟ್ವರ್ಕ್ ಕೊರೊಡ್ಗೆ ಚಂದ್ರಾವತಿ ಅಕ್ಕಗ್ ನೆಟ್ವರ್ಕ್ ಇಜ್ಜಿಗೆ ಕೊರ್ಲೆ ಅಕ್ಲೆ ನೆಟ್ವರ್ಕ್ ಕೊರ್ಲೆ. ಹೇಮಕ್ಕಗ್ ಇನಿ ವೆಜ್ಜಿಗೆ ಕಜಿಪ್ಪುಗೆ ಹೇಮಕ್ಕ ಅಂದೆ. ವನಸ ಆತಿಜಿ ಪನೊಂದುಲ್ಲೇರ್ ಶುಭಕ್ಕ ವನಸ ಆತಿಜ್ಜಿಗೆ ಯಾರ್ನ. ಕೋಡೆದ ಕಲಿ ಪುಲಿತೆಪ್ಪು ಅವು ಆಪುಂಡು ಸತೀಶಣ್ಣಗ ಆಪುಂಡು ರಕ್ಷಿತಕ್ಕ ಅವೇ ಅರೆ ಪುಲಿ ಕಲಿಲ ಆಪುಂಡು ಅರೆ ಕಲಿ ಪಂಡ ಎಂಚೆತ್ತುಂಡಲ ಬರ್ಪೆರಾರು. ಹಾಯ್ ಸತೀಶಣ್ಣ ಪನೊಂದುಲ್ಲೇರ್ ಹೇಮಕ್ಕ. ಸತೀಶಣ್ಣ ಇರೆಗ್ ಹಾಯ್ ಪನೊಂದುಲ್ಲೇರ್ ಹೇಮಕ್ಕ. ಸತೀಶಣ್ಣ ಯಾ ಪನೊಂದುಲ್ಲೇರ್. ಚಂದ್ರಾವತಿ ಅಕ್ಕ ನಿಖಲ್ನ ಮಲ್ಲ ಉಪಕಾರ ಅರೆಗ್ ನೆಟ್ವರ್ಕ್ ಕೊರಂಡ ಎಂಕಲ್ನ ಮಲ್ಲ ಉಪಕಾರ ಪನೊಂದುಲ್ಲೇರ್ ಅರೆಗ್ ಒಂಜಿ ಕೊರ್ಲೆ. ಅರೆಗೊಂತೆ ನೆಟ್ವರ್ಕ್ ಕೊರ್ಲೆ ಚಂದ್ರಾವತಿ ಅಕ್ಕ ಪಾಪ ಮಾತೆರ್ಲ ಸೇರ್ದು ಅರೆಗೊಂತೆ ನೆಟ್ವರ್ಕ್ ಕೊರ್ಲೆ. ರವೀಂದ್ರನ್ ಬ್ರದರ್ ಬತ್ತೆರ್. ಹಾಯ್ ಭವ್ಯ ಅಕ್ಕ ವನಸಾಂಡ ಅಕ್ಕ ಪನೊಂದುಲ್ಲೇರ್. ರವೀಂದ್ರನ್ನ ಇರ್ನ ವನಸಾಂಡ ಎಂಚಲ್ಲ ರವೀಂದ್ರನ್ನ ಲೈವ್ಗ್ ಬತ್ತಿನಗ್ ಮಸ್ತ್ ಥ್ಯಾಂಕ್ಸ್ ಮಾತೆರೆಗ್ಲ ಲೈಕ್ ಕೊರೊನ್ನಗ್ಲ ಒಂಜೊಂಜಿ ಲೈಕ್ ಕೊರ್ಲೆ. ಸತೀಶಣ್ಣ ಯಾನ್ ಶಾಲೆಗ್ ಪೋತುಜಿ ಮಾರ್ರೆ ಪನೊಂದುಲ್ಲೇರ್. ಶಾಲೆಗ್ ಇತ್ತೆ ಪೋಡ್ಚಿ ಸತೀಶಣ್ಣ ಎಲ್ಲೆ ಪೋಲೆ ಎಲ್ಲೆ ಬುಲ್ಪುಗು. ಶುಭಕ್ಕ ಲೈಕ್ ಕೊರಿಯೆ ಪನೊಂದುಲ್ಲೇರ್ ಅಂದೆ ಮೂಲು ಬರೊಂದಿಜ್ಜಿ ಅಂಚ ಪನ್ನಿಯನ್. ನಡ್ತೆ ಕಜಿಪು ಮುಗ್ಗಿಂಡಿ ನಡ್ತೆ ಕಜಿಪು ಮುಗ್ಗಿಂಡಿ ಅವು ಕೋಡೆನೆ ಮುಗ್ಗಿದ್ದೇನೆ ಚಂದ್ರಾವತಿ ಅಕ್ಕ. ಇರ್ಬೊಕ್ಕ ಬರ್ಪೆ ಅಂಡಾರೆ ಇರ್ಬೊಕ್ಕ ಬತ್ತಿನ ಜತೆ ಇರ್ಬೊಕ್ಕ ಬರ್ಪೆ ಬಂಡಾರತ್ತ ಇರುವಲ್ಲಾರ ಬೊಕ್ಕ ಬೈದಿನ ಹೆಜ್ಜಿ ಕೊಂತೆ ನಡ್ತೆ ದಿತ್ತ ಮಾರ್ರೆ ಇರ್ ಬರ್ಪಾರಂದು ಬೊಕ್ಕ ರಕ್ಷಿತಕ್ಕನೆ ಪೂರ ತಿಂಡೇರ ಅಂದು ರಕ್ಷಿತಕ್ಕ ಇತ್ತೇರು ಚಂದ್ರಾವತಿ ಅಕ್ಕ ಇತ್ತಿಜೇರು ನಡ್ತೆ ಪುಂಡಿಗೆ ನಡ್ತೆ ಪುಂಡಿ ಆಪುಂಡ ಆಯ್ತಾ ಭಯಂಕರ ಅಲ್ಲಾರ ಮಾರ ಚಂದ್ರಾವತಿ ಅಕ್ಕ ಎರೆಗ್ ನರ್ತೆ ಕಜಿಪ್ಪು ಎನ್ನ ಇಷ್ಟದ ಕಜಿಪ್ಪು ಬಂದುಲ್ಲೇರು ಹೇಮಕ್ಕಾಗ ಇಷ್ಟಗೆ ಕೋಡೆ ಇತ್ತನತೆ ಹೇಮಕ್ಕ ನಡ್ತೆ ಕಜಿಪ್ಪು ಇರ್ವರ್ನಾಗ ಮುಗ್ಗಿದ ನಂದು ಕೋಡೆ ಇತ್ತನ ನಡ್ತೆ ಕಜಿಪ್ಪು ಹೇಮಕ್ಕಾಗಿತ್ತನ ಕೊರ್ಲೆ ಚಂದ್ರಾವತಿ ಅಕ್ಕವೇ ನಡ್ತೆ ಪುಂಡಿಯಾರೆ ಕೊರ್ಲಿ ಎಬ್ಬೆ ನರಕ ಯಾನ್ ನಡ್ತೆ ತಿನ್ಪುಜಿ ಪನೊಂದುಲ್ಲೇರ ರಕ್ಷಿತಕ್ಕಾಗ ನರಕಾಗೆ
ಆರು ನಡ್ತೆ ತಿನ್ ಪೂಜಾರಿಗೆ ಹೇಮಕ್ಕಾಗ ಇಷ್ಟಾಗೆ ಅರೆಗೆ ನಡ್ತೆ ಬಂಡೆ ಅಂಡಿಗೆ ಇಷ್ಟದ ಕಜಿಪ್ಪುಗೆ ಇತ್ತೆ ನಡ್ತೆ ಇಜ್ಜಿ ಅತಿ ಕಮ್ಮಿ ಆತಿ ಅಂದಂದ ಇತ್ತೆ ನಡ್ತೆ ಇಜ್ಜಿ ಇತ್ತೆ ಕಂಡಪುರ ಮಲ್ಪುಜಾರತ್ತ ಕಂಡಪುರ ಮಲ್ಪ ಉಂಡು ಇತ್ತೆ ಏರು ಕಡಿಮೆ ಮಲ್ಪ ಯನ್ ಇತ್ತೆ ಬತ್ತೆ ಪಂದಿಲ್ಲ ಅಂದ ಈರಿನಿ ಬತ್ತನ ಈರ್ ಕೋಡೆ ಬಕ್ಕ ಬರ್ಪೆ ಅಂತರ ಬೈದಿನ ಹೆಚ್ಚಿ ತುಳು ಕನ್ನಡ ಕ್ರಿಯೇಟ್ ಬತ್ತೆರ್ ಬಲೆ ಬಲೆ ಲೈವ್ ಬಲೆ ಬಲೆ ಸ್ವಾಗತ ಸ್ವಾಗತ ದೂರ ಬೋದಿತ್ತಾರೀ ತುಳು ಕನ್ನಡದಾರ ಏನ ಪುದಾರ್ ಎಂಕನೆ ಹೆಚ್ಚಿ ಮಾರತ್ತೆ ಎಲ್ಲ ಶಾಲೆಗೆ ರಜೆ ಬಾರ್ಗ ಪೋಪೆ ಓಕೆ ಓಕೆ ಸತೀಶ್ ಅಣ್ಣ ನಾಗೇಶ್ ಅಣ್ಣ ಇತ್ತೆರಡ ಪನ್ಲೇವಿ ಅರೆನಾಳೆ ತಂಪುೊಳ್ಳಿ ಕೊರ್ಕಬನಂದಲೇರು ಚಂದ್ರತ್ಕ ಹೆಮಕ್ಕ ಚಂದ್ರತಕ ಕೊರ್ಕಬನಂದಲೇರು ಕೊರ್ವೇರು ಅವೇ ಬೇಜಾರು ಮಲ್ಪೊಡಿಚಿ ಸತೀಶನ್ನೆ ಕೆಪಿ ಕೊರೊಂದು ಉಲ್ಲೇರ ಅಂದ್ ಯಾರು ಕೆಪಿ ಕೊರೊಂದು ಉಲ್ಲೇರ ಅಂದ್ ಅಂಚನೆ ಕೆಬಿ ಕೊರ್ಪಿನಿತ್ತೆ ದಾದೆ ಅವು ತೋಜುಜಿ ತುಳು ಕನ್ನಡ ತೋಜುಜಿ ಇರ ನಂಜಿ ಕರೆಕ್ಟ್ ಟೈಪ್ ಮಲ್ಪಲೆ ಮರ ಅಂಚೆ ಮಲ್ಪೊಡಿಚಿ ಅವು ಗೊತ್ತೇ ಆಪುಜೆಂಕ್ ಯಾಲ ತಿನ್ಪುಜಿ ಪನೊಂದುಲ್ಲೇರ್ ಚಂದ್ರವತೆ ತಿನ್ಪುಜೇರಿಗೆ ಹೇಮಕ್ಕ ಪನೊಂದುಲ್ಲೇರ್ ಕೊರ್ಲೆ ಅಕ್ಕ ಪನೊಂದುಲ್ಲೇರ್ ಚಂದ್ರವತೆ ಅಕ್ಕ ಅರೆ ಕೊರ್ಲೆ ಅವೆ ಶರಣ್ ಬ್ರದರ್ ಅತೆ ಓಕೆ ನೆನಪಿತ್ತುನು ಮಾರ್ರೆ ದಾದನ ಮದತ್ ಬೋದಿತ್ತನ್ ಇತ್ತೆ ನೆನಪಾಂಡ್ ಶರಣ್ ಬ್ರದರ್ ಓಕೆ ಶರಣ್ ಅಣ್ಣ ಎಂಚೋಲರ್ ಶರಣ್ ಅಣ್ಣ ಉನಸಾಂಡ ದಾದಾ ಸ್ಪೆಷಲ್ ಬಾರಿ ಅಪುರ್ಪ ಆತರ ಶರಣ್ ಅಣ್ಣೆ ಹೇಮಕ್ಕ ಕೊರ್ಲೆ ಕೊರ್ಲೆ ಅಕ್ಕ ಪನೊಂದುಲ್ಲೇರ್ ಅರೆಗೊಂತೆ ಕೊರ್ಲೆ ಸತೀಶ್ ಅಣ್ಣೆ ಉಲ್ಲೆ ಪನೊಂದುಲ್ಲೇರ್ ಅಂದಂದು ಉಲ್ಲಾರ ಸತೀಶ್ ಅಣ್ಣ ಎರೆಗ್ ಕೆಬಿ ಕೊರ್ಪಿನಿ ಸತೀಶ್ ಅಣ್ಣ ಸತೀಶ್ ಅಣ್ಣ ಅರೆಗ್ ಕೆಬಿ ಬೊರ್ಚಿಗೆ ನಾ ಪನೊಂದುಲ್ಲೇರ್ ಚಂದ್ರವತೆ ಅಕ್ಕ ಅಂದ್ ಅರೆ ಕೆಬಿ ಬೊರ್ಚಿಗೆ ನಂದ್ ಅತೆ ಚಂದ್ರವತೆ ಅಕ್ಕ ಆಡ ರಡ್ಡ್ ಉಂಡಿಗೆ ಅತ್ತೆ ಐಟ್ ಒಂಜಾಯನ್ ಕೊರ್ಪೆರ್ಗೆ ಅರೆ ಒಂಜಿ ಅವ್ಗೆ ಬೊಂಡಗೇತನ್ಲೆ ಕೆಬಿ ರಕ್ಕು ಉಲ್ಲೆ ಪನೊಂದುಲ್ಲೇರ್ ರಕ್ಕು ಉಲ್ಲೆ ಅಂದ್ ಆಯೆ ಟೂರ್ಗ್ ಪೋತೆ ಪನೊಂದುಲ್ಲೇರ್ ಏರ್ ಶರಣಣ್ಣ ಟೂರ್ಗ್ ಪೋತುನು ಏರ್ ಟೂರ್ ಪೋತುನು ಈರೆತ್ತ ಟೂರ್ ಪೋತುನು ಆಯೆ ಟೂರ್ಗ್ ಪೋತೆ ಪಂಡರತ್ತ ಏರ್ ಅನಿತ ಶರಣನ್ನ ಎತ್ತ ಪಾತೆರ್ನು ಕಮೆಂಟ್ ಮಲ್ಪುನು ಶರಣ್ ಅಣ್ಣ ಎತ್ತ ಟೂರ್ಗ್ ಪೋತೆ ಪನೊಂದುಲ್ಲೇರ್ ಶರಣ್ಗೆ ಬೊಕೇರ್ ಕಮೆಂಟ್ ಮಲ್ಪುನು ಇತ್ತೆ ಶರಣ್ ಬ್ರದರ್ ಅತ್ತ ಮೂಜಿ ಜನ ಐಡುರ್ಲಾರ್ ಪಾತೆರ್ಲಿ ಬೇಗ ಪಾತೆರ್ಲಿ ಅತ್ತ ಯಾನ್ ಶರಣ್ಯ ಪನೊಂದುಲ್ಲೇರ್ ಇರ್ ಶರಣ್ಯನ ಆರ್ನ ಅಕ್ಕನ ಮೆಗ್ದಿಯ ಶರಣಣ್ಣನ ಅಕ್ಕನ ಮೆಗ್ದಿಯ ಇರ್ ಶರಣ್ಯ ಅಕ್ಕ ಇರ್ ಶರಣಣ್ಣನ ಅಕ್ಕನ ಮೆಗ್ದಿಯ ಬಸವನ ಹುಲ್ಲು ಅತಿ ಬಸವನ ಹುಲ್ಲು ಕೊಡ್ಚಿ ಚಂದ್ರವತೆ ಅಕ್ಕ ಬಸವನ ಹುಲ್ಲ ಬೋರ್ಡ್ಗೆ ಅರೆಗ್ ಕೊರ್ಲೆ ಹೇಮಕ್ಕಗೊಂತೆ ಕೊರ್ಲೆ ಬಸವನ ಹುಲ್ಲ ಅರೆಗ್ ಇಷ್ಟಾಗಿ ಅವು ಮರ್ಮ ಎಂಚ ಉಲ್ಲೆ ಎನ್ನ ಆಯಗ್ ಚೂರು ಜ್ವರ ಸತೀಶ್ ಅಣ್ಣ ಜ್ವರ ಅಂತೆ ಅಂಚ ಜೆತ್ತೆರಕ್ಲು
ఆయన అక్క పనందులేరు ಓ ಇರು ಶರಣಣ್ಣನ ಅಕ್ಕನ ಶರಣ್ಯಕ್ಕ ಶರಣ್ಯಕ್ಕ ಒನಸಾಂಡ ಇರ್ನ ದಾದ ಸ್ಪೆಷಲ್ ಇರೆಗ್ ಬೇಗ ಬೇಗ ಪಾತೆರ್ಲೆ ಬೊಕ್ಕ ಕಣ್ಣು ಕೂರುಂಡು ಅಂದಂದು ಕೋಡೆ ಕಣ್ಣು ಕೂಡ್ದುನು ಮಾರೆ ಕೋಡೆ ಲಾಸ್ಟ್‌ಗ್ ಜನನೆ ಇಜ್ಜಿ ಮಾರೆ ಎಂಕ್ ಮುಲ್ಪನೆ ನಿದ್ರೆ ಮಾರೆ ಬೊಕ್ಕ ರಪ್ಪೆ ಎಚ್ಚರಿಕೆ ಆಂಡ್ ಜೆಪ್ಪುಲೆ ರಕ್ಕು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಅಂದಂದು ಕಣ್ಣು ಕೊರುಂಡ ಜೆಪ್ಪುಲೆ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಕೋಡೆ ಎಂಕ್ ಅಂಚನೆ ಆತುಂಡು ಲಾಸ್ಟ್‌ಗ್ ಏರ್ಲ ಜನ ಇತ್ತಿಜ್ಜಿ ಬೊಕ ಯಾನ್ಲ ಕಣ್ಣು ಕೂರ್ನಿ ಮಾರೆ ಎಡೆಗೆ ನಿದ್ರೆ ಎಂಕ್ ಚಂದ್ರಾವತಿ ಯಾನ್ ಶ್ರಮುಕ್ಕ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್ ಯಾನ್ ಶ್ರಮುಕ್ಕ ಅಂದ್ ದಾದ ಶ್ರಮುಕ್ಕ ದಾದೆ ಚಂದ್ರಾವತಿ ಅಕ್ಕ ದಾದೆ ರಕ್ಷಿತ ಅಕ್ಕ ಶ್ರಮುಖ ಅಂದ್ ಯಾರ್ಲ ಉಲ್ಲೆರ್ ಅಲ್ಪ ಇಂಚಿನಾಂದ್ ಗೊತ್ತಾಪುಜಿ ಮಾರೆ ಆರ್ ಡಿಲೀಟ್ ಮಲ್ತೆರ್ ಮೆಸೇಜ್ ಒನಸಾಂಡ್ ಕಜಿಪು ತೌತೆಗೆ ಶರಣ್ಯಕ್ಕಗ ಅಂದೇ ಶರಣನ್ನೇ ದೂರ ಟ್ರಿಪ್ ಪೋತುನಿ ಟೂರ್‌ಗು ದೂರ ಪೋತೆರ್ ಒಂಚಿ ಪೋತೆರ್ ಶರಣ್ಯಕ್ಕ ಆರ್ ದೂರ ಪೋತೆರ್ ಟ್ರಿಪ್‌ಗು ಹೇಮಕ್ಕ ಪೋಯೆರ ಅಂದ್ ಸತೀಶ್ ಅಣ್ಣ ಕಜಿಪ್ ದಾದೆ ಒನಸಾಂಡ ದಾದಂದ್ ಪಂಡಿಜೆರ್ ಗುಡ್ ನೈಟ್ ಪೂರ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣಲ್ ಪಿದಾನ್ಯ ಮಾರ್ರೆ ಸತೀಶ್ ಅಣ್ಣ ಪಿದಾನ್ಯರ್ ಅವು ಚೂರು ಟೈಪಿಂಗ್ ತತ್ತಿನಿಗೆ ಅಂದೇ ಓಕೆ ಓಕೆ ಅವು ಇಪ್ಪಟ್ಟೆ ಟೈಪಿಂಗ್ ತತ್ತಿನ ಮಲ್ಲೆಜಿ ಮೆಸೇಜ್ ಡಿಲೀಟ್ ಮಲ್ಪೊಡು ಡಿಲೀಟ್ ಮಲ್ತುದು ಆತುಂಡು ಒಲ ಟೈಪಿಂಗ್ ತತ್ತಿಂಡ ಡಿಲೀಟ್ ಮಲ್ಪೊಡು ಮಂಡೆ ಮಲ್ಪೊಡ್ಚಿ ಚಂದ್ರವತಿ ಅಕ್ಕ ಟೈಪಿಂಗ್ ತತ್ತಿಂಡ ಅವು ಇಪ್ಪಡ್ ಅಂಚೆನೆ ಡಿಲೀಟ್ ಮಲ್ಪೊಂದು ಬುಡ್ಚಿ ಅವೆ ನನ ಡಿಲೀಟ್ ಮಲ್ಪೊಡು ಇತ್ತೆ ಡಿಲೀಟ್ ಮಲ್ತ್ ಸತೀಶ್ ಅಣ್ಣೆ ಜೆತ್ತೆರ್ ಅಂದಂದು ಆರ್ ಜೆತ್ತೆರ್ ಅಂದ್ ದಾಂಡೇಲಿ ಬೊಕ್ಕ ಮುರುಡೇಶ್ವರ ಬೊಕ್ಕ ಗೋಕರ್ಣ ಅಂದೆ ಏಪ ಪೋಯ್ನಿ ಟೂರ್‌ಗ್ ಏಪ ಪೋಯ್ನಿ ಇನಿ ಪೋಯ್ನ ಕೋಡೆ ಪೋತೆರ ಶರಣ್ಯಕ್ಕ ಏಪ ಪೋಯ್ನಿ ಟೂರ್‌ಗು ಸತೀಶ್ ಅಣ್ಣೆ ಉಲ್ಲೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ ಬೊಕ ಗುಡ್ ನೈಟ್ ಪಂಡರ ಅತ್ತೆರ್ ವಾಯ್ಸ್ ಬ್ರೇಕ್ ಆವೊಂದುಂಡು ಈರ್ನ ಅದ್ನೆ ನೆಟ್‌ವರ್ಕ್ ಇಜ್ಜ ಅಂದ್ ನೆಟ್‌ವರ್ಕ್ ಪ್ರಾಬ್ಲಮ್ ಉಂಡಂದ್ ಬ್ರೇಕ್ ಆಪುಂಡು ಅತೆ ನೆಟ್‌ವರ್ಕ್ ದ ಸಮಸ್ಯೆ ಮಾರ್ರೆ ಮೋಡ ಉಂಡತ ಮಸ್ತ್ ಬ್ರೇಕ್ ಆಪುಂಡು ಸೋಮವಾರ ಪೋತೆರ ಓ ಸೋಮವಾರ ಮಂಗಳವಾರ ಬುಧವಾರ ಇನಿ ಮೂಜಿ ದಿನ ಏಪ ಬರ್ರ ಏಪ ಬರ್ಪೆರ್ ಎಲ್ಲ ಬರ್ಪೆರ ಶರಣ್ಯಕ್ಕ ಎಲ್ಲೆ ಬರ್ಪೆರ್ ನಿಕ್ ಮೂಜಿ ದಿನಾಂಡ್ ಏರ್ ಪೂರ ಅಲ್ಪದಾಗ್ಲೇ ಪೋತಿನ ಟ್ರಿಪ್‌ಗು ಬೇತೆ ಯಾರ ಇತ್ತೆರ ಜನ ಇತ್ತೆರ ಮಸ್ತ್ ಆಜಿ ಜನ ಉಲ್ಲೆರ್ ಐಡುಡು ಉಲ್ಲೆರ್ ಈರ್ ಎರೆಗ್ ಗುಡ್ ನೈಟ್ ಪನ್ನಿ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ ಈರ್ ಎರೆಗ್ ಗುಡ್ ನೈಟ್ ಪನ್ನಿ ಪನೊಂದುಲ್ಲೆರ್ ಅಂಚ ಬೇಗ ಜೆಪ್ಪುನ್ ಕಲಿ ಇಜ್ಜಿ ಅಂಚ ಬೇಗ ಜೆಪ್ಪುನಿಗೆ ಸತೀಶ್ ಅಣ್ಣೆ ಓ
ಕಲಿ ಇಜ್ಜಿಂದ ಬೇಗ చెప్పుನ ಮಾರ್ರೆ. ಕಲಿ ಬರ್ಪುಂಡು ಸತೀಶ್ ಅನ್ನ ಇರುವಂತೆ ಉಂತುಲೆ ಬೊಕ್ಕ ಬರ್ಪುಂಡು ಕಲಿ. ಅರ್ ನಾಗೇಶ್ ಅನ್ನೆ ಪೋತೆರ್ ಅರ್ ಕೊನಪ್ಪೆ ಅಂತೆರ್. ಅರ್ ಬರ್ವೇರ್ ಬೊಕ್ಕ ಉಂತುಲೆ ಅದು ಬೇಗ ಪೋದು ಇಪ್ಪೊಡು ಚಿರವು ಅಂತಲೆಕಾವ್. ಇನಿ ರಾತ್ರಿ ಬರ್ಪೇರ್ ಅಂದೇ ಶರಣ್ಯಕ್ಕೆ ಇನಿ ರಾತ್ರಿ ಬರ್ಪೇರಾ. ಗಮ್ಮತ್ತು ಕೊನವರಿ ಮಾರೆ ಇರೆಗ್ ಅಕ್ಕ ಇಲ್ಲಡುಲ್ಲೆರತ್ತ ಕೊನವೇರ ಅಕ್ಕ ಗವಿ. ಕಲಿ ಇಜ್ಜಿಂಡ ತೆಲಿಪರ್ಲೆ ಸತೀಶ್ ಅನ್ನ ಪನೊಂದುಲ್ಲೆರ್ ರಕ್ಷಿತಕ್ಕ. ಅಂದಿ ಸತೀಶ್ ಅನ್ನ ಕಲಿ ಇಜ್ಜಿಂಡ ತೆಲಿ ಬರ್ಲೆ ಪನೊಂದುಲ್ಲೆರ್ ಚಂದ್ರವತೆ ಅಕ್ಕಲಕ ಏನೊಂದುಲ್ಲೆರ್ ತೆಲಿ ಇಜ್ಜೆಕ್ ಏನೊಂದುಲ್ಲೆರ್. ಕಲಿ ಇಜ್ಜಿಂಡ ದಾನೆ ತೆಲಿ ಬರ್ನಾಂಡ್. ಸ್ಕೂಲ್ ದ ಲೆಕ್ಕಡ ಸ್ಕೂಲ್ ದ ಲೆಕ್ಕಡ. ಓಕೆ ಓಕೆ ಇರ್ ಪೋಯಿಜಾರ ಶರಣ್ಯ ಅಕ್ಕ. ಇರ್ ಟೂರ್ ಪೋಯಿಜಾರ. ತೆಲಿ ಆವಂದೆ ಆಪುಂಡು ಆಪುಂಡು ಚಂದ್ರಾವತಿ ಅಕ್ಕ ತೆಲಿಲ ಆಪುಂಡಿ. ತೆಲಿಲ ಆಪುಂಡು. ಪೂರ ಪನ್ನಿ ಎಂಕ್ ಪೂರ ಜನಲ ಬೋಡು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಅಂದಿ ಪೂರ ಜನಲ ಬೋಡು ಮಾತ್ರೆಗ್ಲ ಗುಡ್ ನೈಟ್ ಪನ್ನಿ ಅತಿ ಅಂಚ. ಚಂದ್ರಾವತಿ ಅಕ್ಕ ಮಾತೆರೆಗ್ಲ ಗುಡ್ ನೈಟ್ ಪನ್ನಿಯಾರ್ ಪೂರ ಜನಕ್ಲ ಪೂರ ಜನಲ ಬೋಡು ಪನೊಂದುಲ್ಲೆರ್. ಅಂಚ ಕಲಿ ಇಜ್ಜಾತೆ ಅರೆ ಬಾರಿ ಬೇಜಾರಾಂಡ್. ಸತೀಶ್ ಅನ್ನ ದಾದ ಸ್ಪೆಷಲ್ ಒನಸಾಂಡ ಆಯಿರ್ನ ಇಜ್ಜಾಂಡ. ಸೌಖ್ಯ ಅನ್ನ ಈರ್ ಎಂಚ ಉಲ್ಲಾರ್ ಕೇನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಅವು ಬೊಡ್ಚಿರಕ್ಕು ನಿದ್ರೆ ಬರ್ಪುಜಿ ಪನೊಂದುಲ್ಲೆರ್ ಅರ್ಕಂಜಿ ಪಂಡ ಪರಂಡ ನಿದ್ರೆ ಬರ್ಪುಜಿಗೆ ರಕ್ಷಿತಕ್ಕ. ಅರ್ಕಂಜಿ ಪರ್ನ ನಿದ್ರೆ ಬರ್ಪುಜಿಗೆ ಐಕೊಂತ ನಿದ್ರೆದ ಮಾತ್ರೆ ಪಾಡ್ದ್ ಅರ್ಕಂಜಿ ಬರೋಡು. ಅಪ ಸರಿ ಆಪುಂಡು ನಿದ್ರೆದ ಮಾತ್ರೆ ಪಾಡ್ದ್ ಬರೋಡು ಅಪ ನಿದ್ರೆ ಬರ್ಪುಂಡು. ರೈಡರ್ ಅನ್ನೆ ಬತ್ತಿರ್ ಹಾಯ್ ರೈಡರ್ ಅನ್ನ ಎಂಚಲ್ಲರ ಒನಸಾಂಡ ರೈಡರ್ ಅನ್ನ. ರೈಡರ್ ಅನ್ನ ಒನಸ್ತಾಂಡೆ ಎಂಚ ಉಲ್ಲಾರ್ ಸತೀಶ್ ಅನ್ನ ದಾದೆ ಕಜಿಪ್ಪು ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಸತೀಶ್ ಅನ್ನ ದಾದೆ ಕಜಿಪ್ಪಿಯೆಕ್ ಏನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ ಪನ್ಲೆ ದಾದ ಕಜಿಪ್ಪೊಂದು. ರೈಡರ್ ಅನ್ನೆ ಲೈಕ್ ಡನ್ ಪನೊಂದುಲ್ಲೆರ್ ಓಕೆ ರೈಡರ್ ಅನ್ನ ಥ್ಯಾಂಕ್ ಯು. ಒನಸ ಆತಿಜ ರೈಡರ್ ಅನ್ನ ದಾದ ಸ್ಪೆಷಲ್ ಉಂಡು ರೈಡರ್ ಅನ್ನ. ಒನಸ ಆತಿಜತೆ. ನಿದ್ರೆದ ಮಾತ್ರೆ ಪಾರ್ದ್ ಕೊರ್ಕ ಸತೀಶ್ ಅನ್ನ. ಎಡ್ಡೆ ನಿದ್ರೆ ಬರ್ಪುಂಡು ಅಂದಿ ಅವೇ ಪನ್ನಿ ಆಲ ರಕ್ಷಿತಕ್ಕ ನಿದ್ರೆದ ಮಾತ್ರೆ ಪಾಡ್ದ್ ಅರ್ಕಂಜಿ ಕೊರ್ಕಾರೆ ಗೆಡ್ಡೆ ನಿದ್ರೆ ಬರ್ಪುಂಡು. ರೈಡರ್ ಅನ್ನ ಹಾಯ್ ರೈಡರ್ ಅನ್ನ. ಕುಂಬುಡ ಸ್ಪೆಷಲ್ ಗೋ ಇರೆ ಕುಂಬುಡನ. ಕುಂಬುಡ ಸ್ಪೆಷಲ್ ಸತೀಶ್ ಅನ್ನಗ್. ರೈಡರ್ ಅನ್ನಗ್ ದಾದ ಸ್ಪೆಷಲ್. ಆಜಿ ಜನ ಉಲ್ಲರ್ ಬೇಗ ಬೇಗ ಕಮೆಂಟ್ ಪಾಡ್ಲೆ ಪಾತೆರ್ಲೆ. ತೆಲಿಕ್ ಗೊತ್ತಿಜ್ಜಿ ಅಂಚ ಪೂರ ಕಾಮಿಡಿ ಮಲ್ಪೆರ್ ಅತೆ ಒಲ ಗೊತ್ತಾಂಡ ಅತ್ತೆ ಏರ್ಲ ಪಾತೆರೆರ್ ಇರ್ಡ ಪೂರ ಪೋಡಿದ್ ಪೋವೆರ್. ವಾ ಎಂಕ್ ಕುಂಬುಡ ಇಷ್ಟ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಚಂದ್ರಾವತಿ ಅಕ್ಕ ಕುಂಬುಡ ಇಷ್ಟಾಗೆ ಓಹೋ ಅಂಚ ಆತೆ. ಎನ್ನ ಪೂರ ಗೊತ್ತುಜ್ಜಿ ಎರೆಗ್ಲ ಅತೆ ಅನ್ನ ಅಂದ್ ಸತೀಶ್ ಅನ್ನ ಗೊತ್ತಾಂಡ ಉಂಡತೆ ಪೋಡಿದ್ ಪೋವೆರ್ ಅಕುಲು. ಏರ್ಲ ಕಮೆಂಟ್ ಪಾಡ್ಯಾರ್ ಅತೆ ಸತೀಶ್ ಅನ್ನಗ್ ಏರ್ಲ ತಮಾಷೆ ಮಲ್ಪೆರ್.
ಉಂಡು ಬಲೆ ಕಜಿಪ್ಪು ಪನೊಂದುಲ್ಲೆರ್ ಚಂದ್ರಾವತೆ ಕಜಿಪ್ಪುಂಡುಗೆ ಅಡೆ ಪೋಡುಗೆ ಬುಡ ಇಟ್ಟತೆರೆಗ್ ಕಜಿಪ್ಪುಂಡುಗೆ ಎಡೆ ಪೋಡು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಕುಂಬುಡ ಬೋಡಾಂಡ ಪೋಲೆ. ಸತೀಶ್ ಅನ್ನೆ ಸೈಲೆಂಟ್ ಆಂಡ ರಾಮೆಗೆ ವೈಲೆಂಟ್ ಆಂಡ ರಾವಣಗೆ ಎಂತ ಸತೀಶ್ ಅನ್ನ. ಓ ಅಂಚೆ ಉಂಡ ರಕ್ಷಿತಕ್ಕ ಪನೊಂದುಲ್ಲೆ ತುಲೆ ಸತೀಶ್ ಅನ್ನ ಸೈಲೆಂಟ್ ಆಂಡ ರಾಮ ವೈಲೆಂಟ್ ಆಂಡ ರಾವಣ. ಪಾಪಯೆ ಪನೊಂದುಲ್ಲೆರ್ ಅಲೆ ಚಂದ್ರತೆಕ್ಕ ಪನೊಂದುಲ್ಲೆರ್ ಪಾಪಯೆ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಸತೀಶ್ ಅನ್ನೆ ಪಾಪಯೆಗೆ ಪಂಡೆರ್ ಕುಂಬುಡದ ಕಜಿಪ್ಪುಂಡು ಬೇಕಾರ ಬನ್ನಿ ಚಂದ್ರಾವತೆಕ ಪಾಪಯೆ ಅಂದ್ ಅದೆ ಕುಂಬುಡದ ಕಜಿಪ್ಪು ಚಿಕ್ಕತ್ತ ಅಂಚ ಪಾಪಯೆ ಬನ್ನಿ. ಸತೀಶ್ ಅನ್ನೆ ಎಸ್ ಪನೊಂದುಲ್ಲೆರ್. ಆವುಯೇ ಬರ್ತೀನಿ ಪನೊಂದುಲ್ಲೆರ್. ಆವುಯೇ ಬರ್ತೀನಿ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ರಕ್ಷಿತಕ್ಕ ಜೋರು ತೆಲ್ಕೆ ಆತುನ್ ಮಾರ್ರೆ. ರಕ್ಷಿತಕ್ಕ ತೆಲ್ತೊಂದುಲ್ಲೆರ್. ಪಾಪಯೆ ಪಂಡೆರ ತೈಕ್ ಆರ್ ತೆಲ್ತಿನಿ ಆರ್ ಪಾಪೆಜ್ಜೆರ್ ಜೋರು ಉಲ್ಲೆರ್ ಅಂದ್ ತೆಲ್ತಿನಿ ಆರ್. ಐನ್ ಜನ ಐಡುಡು ಉಲ್ಲಾರತ್ತೆ ಬೇಗ ಬೇಗ ಪಾತೆರ್ಲೆ ಬೊಕ ಎಂಕ್ ನಿದ್ರೆ ಆರ್ಪುಂಡು. ಸತೀಶ್ ಅನ್ನೆ ಕೇನೊಂದುಲ್ಲೆರ್ ನಿಕ್ಲೆಗ್ ಪೂರ ದಾದ ಸ್ಪೆಷಲ್ ಕೇನೊಂದುಲ್ಲೆರ್. ಎಂಕ್ ಎಗ್ಗ್ ಬೊಕ್ಕ ದಾದಾಂದ್ ಗೊತ್ತುಜ್ಜಿ ಸತೀಶ್ ಅನ್ನ. ಎಂಕ್ ಮೀನಿಯೆ ಸತೀಶ್ ಅನ್ನ ಪನೊಂದುಲ್ಲೆರ್. ಮೀನಿಯೆ ಸತೀಶ್ ಅನ್ನ ರಕ್ಷಿತಕ್ಕಾಗ್ ಮೀನಿಯೆ. ರಕ್ಷಿತಕ್ಕಾಗ್ ಮೀನ್ಗೆ ಸತೀಶ್ ಅನ್ನಗ್ ಕೆಂಬುಡೆ. ಆಜಿ ಜನ ಉಲ್ಲೆರ್ ಮಾರ್ರೆ ಪೂರ ಕೆಬಿ ಕೊರ್ಪಿನಕ್ಲ ಅಂದ್ ಪಾತೆರ್ ನಕ್ಲೆಯರ್ಲ ಇಜ್ಜಿ. ಬರೋಡೆ ವನಸುಗ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ರಕ್ಷಿತಕ್ಕ ಮೀನುಂಡತ್ತೆರ್ ನಿಲ್ಲಡ್ ವನಸುಗ್ ಬರೋಡೆ ಕೇನೊಂದುಲ್ಲೆರ್ ಸತೀಶ್ ಅನ್ನೆ ದಾದಾನ್ ಪರೇರ್. ಆರ್ ವನಸುಗ್ ಬರೋಡೆ ಕೇನೊಂದುಲ್ಲೆರ್. ಬಲ್ಲೆ ಬಲೆ ಪನೊಂದುಲ್ಲೆರ್. ರಕ್ಷಿತಕ್ಕ ಬಲೆ ಬಲೆ ಪನೊಂದುಲ್ಲೆರ್ ಎಂಕ್ಲ ಪೋಂಡ ಅವಂದ್ ಯಾನ್ಲ ಬರೋಡೆ ರಕ್ಷಿತಕ್ಕ ವನಸುಗ್ ಮೀನ್ ಉಂಡ ಮಾರ್ರೆ. ಪೂರ ಉಲ್ಲ ಮಾರ್ರೆ ಪನೊಂದುಲ್ಲೆರ್. ಅಂದಂದು ಪಾತೆರ್ಲೆ ಪಾತೆರ್ಲೆ ಇಲ್ಲು ಒಲ್ಪ ಕೇನೊಂದುಲ್ಲೆರ್. ಸತೀಶ್ ಅನ್ನೆ ಇಲ್ಲು ಒಲ್ಪ ಕೇನೊಂದುಲ್ಲೆರ್ ಅಲೆತ್ತಿ ಅರೆಗ್ ಇಲ್ಲು ಓಲುಂದೆ ಗೊತ್ತುಜ್ಜಿ ಇತ್ತೆ ವನಸುಗ್ ಬರವನ್ನಗ ಇಲ್ಲು ಓಲ್ ಕೇನೊಂದುಲ್ಲೆರ್. ಅಂದಿಯೆ ಬೊಕ್ಕ ಎಲ್ಲಂಜಿ ಎಂಕ್ ತಿನಿಯಾರೆ ಆಪುಜಿ ಅತೆ ಅವೇಕ್ ಇತ್ತೆನೆ ತಿನ್ಪುನಿ ದಾದೆ ಕುಂಬುಡನ ತೊಕ್ ಮಾರ ಇರ್ ಅಡೆ ಪೋಯರೆತ್ತೆ ಚಂದ್ರಾವತಿ ಅಕ್ಕ. ಅವು ದಾದಾ ಅವು ಪೂರ ಪನರಲ್ಲಿ ಅವೇ ಬಾರಿ ಭಯಂಕರ ಉಲ್ಲಾರ ಮಾರ್ರೆ ಇರ್ ಆರ್ ಮುಂದಾಲೋಚನೆಡ್ ಉಲ್ಲೆರ್. ಚಂದ್ರಾವತಿ ಅಕ್ಕಲ ಬಲೆ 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 ಪನೊಂದುಲ್ಲೆರ್. ಬಲೆ ಮಾತ ಬಲೆ ಪನೊಂದ್ರೆ ಇಲ್ಲು ಓಲುಂದೆ ಗೊತ್ತುಜಿ ಸತೀಶ್ ಅನ್ನೊಂದುಲ್ಲೆ ಬಲ್ಲೆ ಬಲೆ ಬಲೆ ಪನೊಂದುಲ್ಲೆರ್. ಸತೀಶ್ ಅನ್ನ ಇಲ್ಲು ಓಲ್ ಕೆಂಡೆರ್ ಇಲ್ಲು ಓಲುಂದ್ ಪಂಡಿಜೆರ್ ಬಲೆ ಬಲೆ ಪನೊಂದುಲ್ಲೆರ್. ಚಂದ್ರಾವತಿ ಅಕ್ಕ ಒಂಜಿ ಕಾಮಿಡಿ ಮಾರ್ರೆ ಅಂದಿಯೆ ಬೊಕ್ಕ ಎಲ್ಲಂಜಿ ಎಂಕ್ ತಿನಿಯರೆ ಆಪುಜಿ ಅತೆ ಅವೇಕ್ ಇತ್ತೆನೆ ತಿನ್ಪುನಿ ಅಂದಂದ್ ಎಲ್ಲಂಚ ತಿನರೆ ಆಪುಜಿ ಆರ್ನ ಬಾರಿ ಮುಂದಾಲೋಚನೆ. ಇಲ್ಲ್ ಬಂಟ್ವಾಳ ಕಾರಿಂಜ ಪನೊಂದುಲ್ಲೆರ್ ರಕ್ಷಿತಕ್ಕ ಅದೆ ಬಂಟ್ವಾಳಡ್ ಕಾರಿಂಜ ಕಾರಿಂಜ ಅಂದ್ ಸತೀಶ್ ಅನ್ನ ಕೇಂಡಾರ.
ಇಲ್ಲು ಜಾಲ್ದ ಕೈತಾಲ್ ಪನಂದುಲ್ಲೆ ಚಂದ್ರಾವತಿ ಅಕ್ಕ. ಅಂದಂದಿ ಜಾಲ್ದ ಕೈತಲಾರ್ ನೆಲ್ಲ್ ಚಂದ್ರಾವತಿ ಅಕ್ಕನ. ಅತೆ ಚಂದ್ರಾವತಿ ಅಕ್ಕ ಎಂಕುಲು ಬತ್ತುಂಡ ಎಂಕ್ಲೆಗ್ ಮುಲ್ಲೆ ಗತಿ ಅಂದ್ ಮೀನ್ ಇಪ್ಪ ಅಂದ್ ಅತೆ. ಬಂಟ್ವಾಳಗ್ ಬರ್ನಾಗ ಕಜಿಪ್ಪು ಪರಂಗುಂಡು ಅಂದ್ ಪನೊಂದುಲ್ಲೇರ್. ಸತೀಶ್ ಅಣ್ಣೆ ಅಂದ್ ಅಂದಿ ಇಜ್ಜಿ ಅವು ಮೀನ್ ತಿಂದು ಮುಳ್ಳು ಮಾತ್ರ ದೀಪೆರ್ಗೆ ರಕ್ಷಿತಕ್ಕ ಅಲ್ಲ ಚಂದ್ರಾವತಿ ಅಕ್ಕ ಬನ್ಯತ. ನಮ ಪೋಯಂಡ ಉಂಡತೆ ನಮಕ್ ಮುಲ್ಲೆ ಗತಿ ಮೀನ್ ಇಪ್ಪ ಅಂದವ್ಲು. ಬೊಕ್ಕ ದಾದ ಪರಂಗು. ನಾಗೇಶ್ ಅಣ್ಣ ಎಂಚಲ್ಲರಿ ಬಾರಿ ಅಪುರ್ಪ ಆತರ ನಾಗೇಶ್ ಅನ್ನೆ. ಉನಸಾಂಡ ದಾದಾ ಸ್ಪೆಷಲ್ ನಾಗೇಶ್ ಅಣ್ಣಗ್. ಜೈ ರಾಮ್ ರಾಮ್ ಪನೊಂದುಲ್ಲೇರ್ ಚಂದ್ರಾವತಿ ಅಕ್ಕ ಜೈ ಶ್ರೀರಾಮ್. ಮೂಜಿ ಜನ ಉಲ್ಲೇರ್. ಮೂಜಿ ಜನ ಇಪ್ಪುನ ನಾಗೇಶ್ ಅಣ್ಣೆ ಬರ್ನಾಗ ಪೋಯೆರ್ ಅಂದ್ ಪುರ. ಕಲಿ ನನ ಫಾರೂಕ್ ಗಂಗಾಸರ ಕಲಿ ಪೂರ ಬರ್ಪುಂಡು ಬೊರ್ಚಿಂದ್ ಪೋಯೆರ್ ಅಂದ್. ಪಾಪ ಮಾರೆ ನಾಗೇಶ್ ಅಣ್ಣೆ ಬರ್ನಾಗ ಏರ್ಲ ಇಜ್ಜಾಂದ್ಲೆ ಕಾಣಂದ್. ನಾಲ್ ಜನ ಉಲ್ಲೇರ್. ಎಂಕ್ ಸೌತೆ ಕಾಜಿಪ್ಪು ಪನೊಂದು ಕಂದೆ ಸೌತೆ ಕಾಜಿಪ್ಪ. ಓ ಅಂಚ. ಸೌತೆ ಕಾಜಿಪ್ಪುಗೆ ಇತ್ತೆ ಬಂಡೇರ್ ಸೌತೆ ಕಾಜಿಪ್ಪು ಅಂದ್. ನಾಗೇಶ್ ಅಣ್ಣ ದೂರ ಪೋಯೆರ್ ಮಾಲ್ ಬುಡ್ದು ಬತ್ತಾರ ಮಾಲ್ ಕೊನಾರ ಪೋಯೆರ್ ಅಂದ್. ರಕ್ಷಿತಕ್ಕನ ಇಲ್ಲ ಪೋಲೆ ಮೀನ್ ಉಂಡತೆ. ರಕ್ಷಿತಕ್ಕನ ಇಲ್ಲ ಪೋಲೆ. ಸೌತೆ ಎಲ್ಲೆಗ ಆಪುಂಡು ಇನ್ನು ರಕ್ಷಿತಕ್ಕನ ಇಲ್ಲ ಪೋಲೆ ಮೀನ್ ಖಾಲಿ ಮಲ್ಪುಲೆ. ಸತೀಶ್ ಅಣ್ಣೆ ಚಂದ್ರಾವತಿ ಮಾಮಿ ಎಂಚ ಉಲ್ಲೇರ್. ಓ ಸತೀಶ್ ಅಣ್ಣಗೆ ಏನಂದುಲ್ಲೇರ್ ಚಂದ್ರಾವತಿ ಮಾಮಿ ಎಂಚ ಉಲ್ಲೇರ್. ಹ್ಮ್. ಮಿಸ್ಸ ಅಂಡ್ ಸ್ವಾರಿ ಪನೊಂದುಲ್ಲೇರ್ ಕೂಡ. ಮಿಸ್ ಆಂಡ್ ಇರೆಗ್ ಇರೆಗ್ಲ ಮಿಸ್ ಆಪುಂಡತೆ. ಮಾಲೊಂದೆ ಬತ್ತಿರ. ಮಾಲ್ದಾರ್ ಮಾಲೊಂದೆ ಬತ್ತೇರ್ ಮಾಲ್ದಾರ್ ಒವು ದೂರ ಪೋಯೆರ್. ಮಾಲ್ದಾರ್ ದೂರ ಪೋಯೆರ್ ನಾಗೇಶ್ ಅನ್ನೆ ಮಾಲೊಂದೆ ಬತ್ತೇರ ದೂರ ಪೋಯೆರಾರ್. ಅಲ್ಲ ಬೂರಿಯರ ಮರ ತೂಲೆಗೆ ಅಲ್ಪ ಉಲ್ಲೇರ ಅಂತ ತೂಲೆ ಸೈಡ್ ಮೆನಿ. ದೂರ ಪೋಯೆರಾರ್ ಬತ್ತುದು ಬರ್ನಾಗನೇ ಮಾಲೊಂದು ಬತ್ತೇರಾರು. ರಕ್ಷಿತ ಅಕ್ಕ ತೆಲ್ತಂದುಲ್ಲೇರ್ ಕೂಡ ರಕ್ಷಿತ ಅಕ್ಕ ದಾದಾಂಡಿ. ರಕ್ಷಿತ ಅಕ್ಕಗ್ ದಾದ ಆಪುಂಡ ಗೊತ್ತಾಪುಜಿ. ಚಂದ್ರಾವತಿ ಅಕ್ಕ ಕಲಿ ಉಂಡುಗೆ ಪನೊಂದುಲ್ಲೇರ್ ಸತೀಶ್ ಅಣ್ಣೆ ಅಂದಂದ್ ಕಲಿ ಉಂಡುಗೆ ಯಾರ ದೂರ ಪೋಯೆರ್ ಮಾರ್ರೆ. ಆರಲ್ಲ ಬುಡ್ದು ಬತ್ತಾರ ಅಂದ್ ಕೂಡ ಪಿರ ಪೋಯೆರ್ ಅಂದ್ ಕನಾರ. ಅತೆ ಚಂದ್ರಾವತಿ ಅಕ್ಕ.
ಕಲಿಪರ್ಲೆ ಕಲಿಪರ್ಲೆ. ಓ ಸತೀಶ್ ಅನ್ನೆ ಮಾಮಿ ಪಂಡೆರತೆ ಐಕ್ ಎಂಕುಲು ಮೂಲು ತೆಲಿಪುನಿ ಪನೊಂದುಲ್ಲೇರು. ಸತೀಶ್ ಅಣ್ಣೆ ಮಾಮಿ ಪಂಡೆರತೆ ಐಕ್ ತೆಲಿಪುನ ನಿಕುಲು. ಓಹೋ ತೆಲಿಪ್ಲೆ ತೆಲಿಪ್ಲೆ. ತೆಲಿಪ್ಲೆ ತೆಲಿಪ್ಲೆ. ಕಲಿ ಉಂಡು ಗೆತ್ತೆ ಕಲಿ. ಕಲಿ ಉಂಡು ಗೆತ್ತೆ ಕಲಿ ಅಂದ ಅಂದ್ ಚಂದ್ರಾವತಿ ಅಕ್ಕ ಕಲಿ ಉಂತುಲೆ ಪೋಡ್ಚಿ. ಕಲಿ ಪರ್ದು ಪೋಲೆ ಮಾತ ಎರ್ಲ ಪೋಡ್ಚಿ. ಪೊನ್ನ ಕೊರ್ಪುಜೆರ್ಗೆ. ಕಲಿ ಬರ್ದು ಪಿಲಿ ಗೊಬ್ಬೊಡ್ಚಿ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಗೊಬ್ಬಡ್ ಗೊಬ್ಬಡ್ ಚಂದ್ರಾವತಿ ಅಕ್ಕ. ಏತ್ ಗೊಬ್ಬೆರ್ ತುಕ್ಕ ಗೊಬ್ಬಡ್ ಗೊಬ್ಬುನಗಲ್ ಗೊಬ್ಬಡ್. ಇರ್ದಾಲ ಟೆನ್ಷನ್ ಮಂಡೆ ಬೆಚ್ಚ ಮಲ್ಪೊಡ್ಚಿ ಕಲಿ ಪರಡ್ ಪಿಲಿ ಗೊಬ್ಬಡ್. ನಾಗೇಶ್ ಅನ್ನೆ ಪೋಯೆರ ಮಾರ್ರೆ ದೂರ ಪೋಯೆರಾರು. ಆರ್ ಬತ್ತಿನಿ ಪೋಯಿನೇನ ಅಂದ್ ಮಾಲೊಂದೆ ಬತ್ತಿರ್ ಮಾಲೊಂದೆ ಪೋಯೆರ ಅಂದ್. ಬೊಡ್ಚಿ ಸಿಂಗಲ್ ಸೂಪರ್ ಪನೊಂದುಲ್ಲೆ ಅಂದ ಅಂದಿ ಸತೀಶ್ ಅಣ್ಣ ಸಿಂಗಲ್ ಸೂಪರ್ ಅತೆ. ಕರೆಕ್ಟ್. ಅರೆಗ್ ಕಲಿ ತಾಕ್ ಪೋಂಡೆ ಪನೊಂದುಲ್ಲೇರ್ ಚಂದ್ರಾವತಿ ಅಕ್ಕ ಅಂದ್ಗೆ. ಅರೆ ಕಲಿ ಜಾಸ್ತಿ ಆಂಡ್ಗೆ ಚಂದ್ರಾವತಿ ಅಕ್ಕ. ಬಾವೆರೆಗ್ ನಿದ್ರೆ ಬಾವೇರೆಗೆ ನಿದ್ರೆ ಬರ್ಪತಿ. ಎಂಗಿತ್ತೆ ಬೇಗ ನಿದ್ರೆ ಆರ್ಪುನೆ ಮಾರ್ರೆ ದಾನೆಂದು ಗೊತ್ತಿಜ್ಜಿ. ಖರ್ಚಿ ಉಳಿತಾಯ ಅತೆ ಸಿಂಗಲ್ ಇತ್ತುಂಡ ಪನೊಂದುಲ್ಲೇರ್ ಸತೀಶ್ ಅಣ್ಣ ಅತುಲ್ಲೆ ಸಿಂಗಲ್ ಇತ್ತಂಡ ಖರ್ಚಿ ಉಳಿತಾಯ ಅತೆ ಸಿಂಗಲ್ ಇತ್ತಂಡ ಪನೊಂದುಲ್ಲೇರ್ ಚಂದ್ರಾವತಿ ಅಕ್ಕ. ಜಾಸ್ತಿ ಇತ್ತಂಡ ಕಲಿ ಕಡ ಬುಡ್ಲೆ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಜಾಸ್ತಿ ಇತ್ತಂಡ. ಜಾಸ್ತಿ ಇತ್ತಂಡ ಕಲಿ ಕಡಪುಂಡು ಒಡ್ಗೆರೆಗ್. ನಾಗೇಶ್ ಅಣ್ಣೆ ದೂರ ಪೋಯೆರೆಂದು ಗೊತ್ತುಂಟು. ಎಂಕ್ ನೆಟ್ವರ್ಕ್ ಇಜ್ಜಿ ತಿರ್ಗುಂಡಿಯೇ ಯಾನ್ ಪೋಪೆ ರಕ್ಷಿತ್ ಅಕ್ಕ ರಕ್ಷಿತ್ ಅಕ್ಕ ಪೋಲಿ ಎಲ್ಲೆ ಪೋಲಿ. ರಾತ್ರಿ ಪೋಡ್ಚಿ ಕುಲ್ಲುಲೆ ಎಲ್ಲೆ ಪೋಲೆ.
ಇರೆಗತ್ತು ರಕ್ಕು ಅಣ್ಣಗು ನೆಟ್ವರ್ಕ್ ಇಜ್ಜಿ ಪನಂದುಲೆ ಸತೀಶ್ ಅನ್ನ ಅಂದಿ ಎಂಕ್ಲ ನೆಟ್ವರ್ಕ್ ಇಜ್ಜಿ. ಎಂಕ್ಲ ನೆಟ್ವರ್ಕ್ ಇನ್ನಿ ಬಾರಿ ಕಡಿಮೆ ಉಂಡು ಮೋಡ ಉಂಡು ಮಸ್ತ್ ಅಂಚೆ ಎಂಕ್ಲ ನೆಟ್ವರ್ಕ್ ಕಡಿಮೆ ಉಂಡು. ಅವು ಅಂದಿ ಅನ್ನ ನಿದ್ದೆಗ್ ಒಂಜಿ ಮರ್ದ್ ಪನ್ನ ಅಂಚನೆ ಮಲ್ಪೊಲಿಯೇ. ಓ ಜಸ್ಟ್ ಜಾಯ್ ಈರು ಓಲು ಊರು ಎಂಕ್ಲ ಊರು ಕಾರ್ಕಳ ಜಸ್ಟ್ ಜಾಯ್. ಜಸ್ಟ್ ಜಾಯ್ ಫಸ್ಟ್ ಟೈಮ್ ಲೈವ್ ಬತ್ತ್ನ ಥ್ಯಾಂಕ್ ಯು ಜಸ್ಟ್ ಜಾಯ್. ಒಂಜಿ ಲೈಕ್ ಕೊರ್ಲೆ ಜಸ್ಟ್ ಜಾಯ್ ಅವೆ ಎಂಕಲ್ನ ಕಾರ್ಕಳ ಈರ್ನ ಊರು ಓಲು. ರಕ್ಷಿತಕ್ಕ ಲೈವ್ ಉಡ್ದು ಬ್ಯಾಕ್ ಪೋಪೆ. ಬ್ಯಾಕ್ ಬೊಡ್ಚಿ ಫ್ರಂಟ್ ಬಲೆ ರಕ್ಷಿತಕ್ಕ ಫ್ರಂಟ್ ಬಲೆ ಬ್ಯಾಕ್ ಬೊಡ್ಚಿ. ಜಸ್ಟ್ ಜಾಯ್ ಕುಡ್ಲ ಪನಂದುಲ್ಲೆರ್ ಅಂದೆ ಕುಡ್ಲನೆರ್ ಏನ ಪುದರ್ ದಾದೆ. ಲೈವ್ ಗ್ ಬತ್ತಿನೈಕ್ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಫಸ್ಟ್ ಟೈಮ್ ಲೈವ್ ಗ್ ಬತ್ತಿನ ಅಂತೆರ್. ಇರ್ನ ಪುದರ್ ದಾದೆ ಜಸ್ಟ್ ಜಾಯ್. ಅವು ಸರಿ ಪೂರ ಜನಕ್ಲ ಗುಡ್ ನೈಟ್ ಎಲ್ಲೆ ಬಲ್ಲೆ ಪೂರ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಓ ಅವು ಪೂರ ಸರಿಗೆ ಎಲ್ಲೆ ಬಲೆ ಮಾತ್ರೆಗ್ಲ ಗುಡ್ ನೈಟ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಓಕೆ ಓಕೆ ಸತೀಶ್ ಅಣ್ಣ ಐತ್ ಪುರ್ತು ಲೈವ್ ಗ್ ಬತ್ತ್ನೈಕ್ ಥ್ಯಾಂಕ್ಸ್ ಇರೆಗ್. ಗುಡ್ ನೈಟ್ ಸತೀಶ್ ಅಣ್ಣ ಬಾಯ್ ಬಾಯ್. ಜಸ್ಟ್ ಜಾಯ್ ಈಶ್ವರ್ ಈಶ್ವರ್ ಬ್ರದರ್. ಈಶ್ವರ್ ಬ್ರದರ್ ಎಂಚೊಲ್ಲರು ಒಣ ಸಂಡೆ ಇರ್ನ ದಾದಾ ಸ್ಪೆಷಲ್ ಈಶ್ವರ್ ಅನ್ನ. ಈರ್ ಜೆಪ್ಪುಲೆನ್ನ ಪನೊಂದುಲ್ಲೇರ್ ಒಂದೆ ಜೆಪ್ಪುಡ. ಓಕೆ ಓಕೆ ಸತೀಶ್ ಅನ್ನ ನಿದ್ರೆಗ್ ಒಂಜಿ ಮರ್ದ್ ಪನ್ನ ಮಲ್ಪೊಲಿಯೇ ದಾದ ಪನ್ಲೆ ಚಂದ್ರಾತೆಕ್ಕ ನಿದ್ರೆಗ್ ಮರ್ದ್. ನಿದ್ರೆಗ್ ಮರ್ದ್ ದಾಲೇಜಿ ಪೋಡ್ದು ಜೆಪ್ಪುಡು ನನ ಅವೆ ನಿದ್ರೆಗ್ ಮರ್ದ್. ಒನ ಸಾಂಡ್ ಪನೊಂದುಲ್ಲೆರ್ ಈಶ್ವರ್ ಬ್ರದರ್ ಒನ ಸಂಡೆ ದಾದಾ ಸ್ಪೆಷಲ್ ಈಶ್ವರ್ ಬ್ರದರ್. ದಾದಾ ಸ್ಪೆಷಲ್ ಇರೆಗ್. ಅವು ಆನ್ ಬನ್ನತೆ ಮರ್ದ್ ಅವ್ವೆ ಇಪ್ಪೊಡುಂದು ಅವು ನಿದ್ರೆ ಬರ್ನಗ ಮನಿ ಪಂದ್ ಜೆಪ್ಪೊಡು. ಅವ್ವೆ ಯಾನ್ ಯಾಕಡ್ ಪಂಡೆ. ಈಗ್ಲ ಅವೆನೆ ಪನ್ನಿ ಎಂಕ್ಲೆ ಗೊತ್ತಾತುಂಡು ನಿದ್ರೆಗ್ ಮರ್ದ್ ಅವ್ವೆ ಅಂದ್. ಪೊದ್ದು ಮನಿ ಪಂದ್ ಜೆಪ್ಪೊಡು. ನಿದ್ರೆಗ್ ದತೆ ಕರೆಕ್ಟ್ ಪಂಡಾರ್ ಮಾರಾಯರ್. ಯಾನ್ ಅಂಚನೆ ಅಲ್ಪುಂಡು ಚಂದ್ರಾತೆಕ್ಕ ನಿದ್ರೆ ಬತ್ತುನ ಮನಿ ಪಂದ್ ಇರ್ಲ ಗುಡ್ ನೈಟ್ ಇರೆಗ್ ನಿದ್ರೆ ಬರ್ಪುನಂದ್ ಅತೆ. ಇರ್ಲ ಗುಡ್ ನೈಟ್ ಪಂಡಾರ್ ಚಂದ್ರಾವತಿ ಅಕ್ಕ. ಇರ್ಲ ಪಿದಾಡಿಯಾರ. ಓಕೆ ಓಕೆ ಚಂದ್ರಾವತಿ ಅಕ್ಕ ಇರೆಗ್ಲ ಗುಡ್ ನೈಟ್ ಬಾಯ್ ಲೈವ್ ಬತ್ನಗ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್. ಎಲ್ಲೆ ಬಲೆ ಎಲ್ಲೆ ಬಲೆ. ಕಣ್ಣು ಮುಚ್ಚಿದೆ ಜೆಪ್ಪೊಡು ಓ ಕಣ್ಣು ಮುಚ್ಚಿದೆ ಜೆಪ್ಪೊಡ. ಕಣ್ಣು ಬುಲಾದ್ಲ ಜೆಪ್ಪೊಲಿ ಅವ್ ನಿದ್ರೆ ಬರ್ನಾಗ ಆಟೋಮೆಟಿಕ್ ಕಣ್ಣು ಮುಚ್ಚುನ ನಡೇಗೆ. ಕಣ್ಣು ಮುಚ್ಚಿದೆ ಜೆಪ್ಪೊಡತೆ ಓಕೆ ಓಕೆ. ಕಣ್ಣು ಬುಲಾದ್ ಜೆತ್ತುನ ದಾದ ಆಪುಂಡು ಚಂದ್ರಾವತಿ ಅಕ್ಕ. ಕಣ್ಣು ಮುಚ್ಚಂದ ಜೆತ್ತುಂಡ ನಿದ್ರೆ ಬರ್ಪುಜಿ. ಐನ್ ಜನ ಐಡುಂಡ್ ಉಲ್ಲೆರ್ ಎಂದ್ ಗೊತ್ತುಜಿ.
ಅನಿಲ್ ಅಣ್ಣೆ ಬತ್ತಿರು ಹಾಯ್ ಅನಿಲ್ ಅಣ್ಣ ಎಂಚಲ್ಲರ ಅನಿಲ್ ಅಣ್ಣ ಒನ ಸಾಂಡೆ ದಾದಾ ಸ್ಪೆಷಲ್ ಅನಿಲ್ ಅಣ್ಣಗ್ ಲೈವ್ ಬತ್ನಾಯಕ್ ಥ್ಯಾಂಕ್ಸ್ ಅನಿಲ್ ಅಣ್ಣ ಅನಿಲ್ ಅಣ್ಣ ಎಂಚಲ್ಲರ ದಾಸ್ತಾಂಡ ಓ ಅಂಚ ರಕ್ಷಿತ ಕತೆ ಕಣ್ಣು ಬುಲಾದ್ ಜೆತ್ತಂಡ ಕಣ್ಣಗ್ ಕಜಾವ ಬೂರಣಂದು ಕಣ್ಣು ಮುಚ್ಚಿ ಜೆಪ್ಪುನತೆ ಓ ಅಂಚ ಓಕೆ ಓಕೆ ಅಂಚನೆ ಕಣ್ಣು ಮುಚ್ಚಿದೆ ಜೆಪ್ಪೊಡು ನನ್ನ ಕಣ್ಣು ಬುಲಾರ ಅಲ್ಲಿ ಸೂಪರ್ ಪನೊಂದುಲ್ಲೆರ್ ಅನಿಲ್ ಅನ್ನೆ ಸೂಪರ್ ಸಪೋರ್ಟ್ ಓಕೆ ಓಕೆ ಮೆಂಬರ್ ವ್ಯೂಸ್ ಚಾನೆಲ್ಗಳ ಕನೆಕ್ಟ್ ಆಲೆ ಏರ್ ಪೂರ ಲೈವ್ ಡ್ ಉಳ್ಳಾರ್ ಮೆಂಬರ್ ವ್ಯೂಸ್ ಚಾನೆಲ್ಗಳ ಕನೆಕ್ಟ್ ಆಲೆ ಎರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪಲೆ ಮಾತೆರ್ಲ ಕನಟ್ ಕಜಾವ್ಗೆ ಕನ್ನಡ್ ಕಜಾವ್ ಚಂದ್ರಾವತಿ ಅಕ್ಕ ಒಂಜಿ ಅಂದ ಅಂದೆ ಕಣ್ಣು ಬುಲಾದ್ ಜೆತ್ತಂಡ ಕಣ್ಣು ಕಜಾವ್ ಬೂರುಂಡು ಪಂಡೆರ್ ರಕ್ಷಿತ ಅಕ್ಕ ಐಕೆ ಕಣ್ಣು ಮುಚ್ಚಿದೆ ಜೆಪ್ಪೊಡು ಪಂಡೆರ್ ಅಣ್ಣ ಎಲ್ಲ ಕಣ್ಣು ಬುಲಾದ್ ಜೆಪ್ಪೊಡು ಕಣ್ಣು ಮುಚ್ಚಿದ್ ಜೆಪ್ಪುಲೆ ಕಣ್ಣು ಮುಚ್ಚಿದ್ ಜೆಪ್ಪುಲೆ ಅಣ್ಣ ಯಾನ್ಲ ಲೈವ್ ಎಂಡ್ ಮಲ್ಪುಂಡು ಲೈವ್ ಎಂಡ್ ಮಲ್ಪುವೆ ಲೈವ್ ಬತ್ತ ಮಾತೆರೆಗ್ಲ ತುಂಬಾ ತುಂಬಾ ಧನ್ಯವಾದ ಮಾತೆರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಎಲ್ಲೆ ಬಲೆ ಮಾತೆರ್ಲ ನನ್ನ ಲೈವ್ ಎಂಡ್ ಮಲ್ಪುನಿ ಎಂಕಲ್ನ ಬಾರಿ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡು ಲೈವ್ ಎಂಡ್ ಮಲ್ಪುನಿ ಬಾಯ್ ಬಾಯ್ ಮಾತೆರ್ಲ.